ಎಟ್ಟಾತನ ನಿಖಿಲ ಟ್ರೈ ಮಾಡ್ಪೊಲಿ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಬೊಲ್ಪುಗ್ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಮೊಲು ಇಂಗ್ಲ ಕಂಜಿಲನ್ ಮೇರೆ ಕಟ್ಟದೇರು ಮೇವ ಒಂದಿಲ್ಲ ಅವಳೊರ್ತಿಲ್ಲಲು ಮೂಲೋರಿಲ್ಲಿ ಒಂತೆ ಮುಗಾಲುಂಡು ಒಂತೆ ದೊಂಬುಂಡು. ಗೈಸ್ ಯಾನ್ ತೋಟಡುಲ್ಲೆ ಕತ್ತಿ ಪತನ್ ಬೈದೆ ಪಜಿರ್ ಕೊಯ್ಯರೆ ಬಂತೇರ ಅಪ್ಪ ಕುಜಲ್ ದೆಪ್ಪೆರ ರಾಯಿಗೆ ಪೋತೇರು 6 ಬಣ್ಣ ಗೊಂಜಿ ಕಟ್ಟ ಪಜಿರ್ ಕೊಯ್ಯರೆ ಬಂತೇರು. ಯಾನ್ ದಾದಾಂಡಲ ಬಿಸಿ ಇತ್ತುಂಡು ಅಪ್ಪನೆ ಕೊಯ್ಪೇರು ಪಜಿರ್ ಇಜಿಂಡ ಯಾನ್ ಒಂಜಿ ಕಟ್ಟೆ ಎಪ್ಪಲ ಕೊಯ್ಪೆ ಒರೋರು ಅಂಚಿನ ಪಕ್ಕ ಕೊಯ್ಪುಜಿ ಬೊಕ್ಕ ಕೊಯ್ಪೆ ಹೆಚ್ಚಾದ ಪಜಿರ್ ಕೊಯ್ಯೊಂದಿಪ್ಪೆ ಇತ್ತೆ ಪಕ್ಕ ಪಕ್ಕ ಪಜಿರ್ ಕೊಯ್ಕ ಐ ಬೊಕ್ಕ ವ್ಲಾಗ್ನ ಕಂಟಿನ್ಯೂ ಮನ್ಪುಗ. ಇನ್ನೆ ನೆಟ್ಟು ಬಜ್ಜೆ ಆತುಂಡು ಅಂಚೆನೆ ಅಲ್ಪ ಅಲ್ಪ ಒಂಜೊಂಜೆಟ್ ಆತುಂಡು ಆತೆ ಪಜಿರ್ ಪೂರ ಮಸ್ತ್ ಬೈದುಂಡು. ನಿಗ್ಲೆ ತೋಜುನ ನೆಟ್ಟೆ ಬ್ಯಾಕ್ ಸೈಡ್ ಫುಲ್ ಮರನೇ ಇಪ್ಪುನಿ ಅಂಚಿ ಪೂರ ಬಲ್ಲೆನೆ ಆತುಂಡು ಫುಲ್ ಕಾಡೆ. ನಮ್ಮ ಹಳ್ಳಿದೊಂಜಿ ವಾತಾವರಣ ಏತ ಶೋಕತ ಸೋಕು ಗಾಳಿ ಬರೋಂದುಂಡು. ಗೈಸ್ ರಮ್ಮಿ ಸರ್ಕಲ್ ಇತ್ತೆ ಅಮೇಜಿಂಗ್ ಆಫರ್ ಬೊಕ್ಕ ರಿವಾರ್ಡ್ ದೊಟ್ಟಿಗೆ ಪಿರ ಬೈದುಂಡು. ರಮ್ಮಿ ಸರ್ಕಲ್ 100% ಸೇಫ್ ಅಂಡ್ ಲೀಗಲ್ ಗೇಮಿಂಗ್ ಆಪ್ ಆತುಂಡು. ನಿಕ್ಲ ಸ್ಕಿಲ್ ನು ತೂಪಯಾರ ನೆಟ್ ನಿಕ್ಲು ರಮ್ಮಿ ಗೊಬ್ಬನ ಮೂಲಕ ಕ್ಯಾಶ್ ಗೆಂದೊಲಿ ನೆಟ್ 1 ಕೋಟಿರ್ದು ಜಾಸ್ತಿ ಆಕ್ಟಿವ್ ಪ್ಲೇಯರ್ಸ್ ಉಲ್ಲೇರು. ರಮ್ಮಿ ಗೇಮ್ ಏರೆ ಗೊಬ್ಬರ ಗೊತ್ತುಂಡು ಅಕ್ಲು ಕ್ಯಾಶ್ ಪಾರ್ದು ಗೊಬ್ಬೊಲಿ ಏರೆ ಗೊಬ್ಬರ ಗೊತ್ತಿಜ್ಜಿ ಅಕ್ಲು ಪ್ರಾಕ್ಟೀಸ್ ಗೇಮ್ ನು ಗೊಬ್ಬುದು ಬೊಕ್ಕ ಕ್ಯಾಶ್ ಪಾರ್ದು ವಿನ್ ಆವೊಲಿ. ರಮ್ಮಿ ಸರ್ಕಲ್ ಸೇಫ್ ಡೆಪಾಸಿಟ್ ಅವೈಲೇಬಲ್ ಉಂಡು. ಫೋನ್ ಪೇ ಪೇಟಿಎಂ ಕ್ರೆಡಿಟ್ ಡೆಬಿಟ್ ಇಡ್ಲ ನಿಕ್ಲು ಡೆಪಾಸಿಟ್ ಮಲ್ಪೊಲಿ. ನಿಕ್ಲ ಫಸ್ಟ್ ಡೆಪಾಸಿಟ್ ದ ಮಿತ್ 2000 ರೂಪೀಸ್ ವೆಲ್ಕಮ್ ಬೋನಸ್ ತಿಕ್ಕುಂಡು. ರಮ್ಮಿ ಸರ್ಕಲ್ ಗೊಬ್ಬುನು ಮಸ್ತ್ ಈಸಿ ಸ್ಮೂತ್ಲಿ ಆದ ನಿಕ್ಲ ಫೋನ್ ವರ್ಕ್ ಮಲ್ಪುಂಡು. ನಿಕ್ಲೆ ತೂವೊಲಿ ಐಕ್ ಇತ್ತೆನೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಉಂಡು ಡೌನ್ಲೋಡ್ ಮಲ್ಪಿ ನಿಕ್ಲ ಫಸ್ಟ್ ಡೆಪಾಸಿಟ್ 2000 ರೂಪೀಸ್ ವೆಲ್ಕಮ್ ಬೋನಸ್ ತಿಕ್ಕುಂಡು. ರಮ್ಮಿ ಗೊಬ್ಬುದು ಕ್ಯಾಶ್ ವಿನ್ ಆಲೆ. ಈ ಗೇಮ್ ಫೈನಾನ್ಷಿಯಲಿ ರಿಸ್ಕ್ ಒಳಪಟ್ಟಿದ್ದು ನಿಕ್ಲ ಸ್ವಂತ ಜವಾಬ್ದಾರಿ ಬೊಕ್ಕ ನಾಲೆಜ್ ಗೊಬ್ಬಲೆ ಪಂದ ರಿಕ್ವೆಸ್ಟ್ ಮಾಡ್ತೊಂದುಲ್ಲೆ. ಗೈಸ್ ಬೇಲೆಪುರ ಅದು ರೆಡಿ ಐತೆ ದಾಯ ಗೊತ್ತುಂಡ ಎಂಕೊಂಜಿ ವಿಡಿಯೋ ಶೂಟ್ ಮನ್ ಪೆರೆತ್ತುಂಡು. ಇಂದು ಬಾಲು ಅರ್ಬಲ್ಸ್ ದಾಕ್ಲ ಪ್ರಾಡಕ್ಟ್ ಕಡಪುರ್ದು ಇತ್ತೇರು ಮಸ್ತ್ ದಿನ ಅಂಡು ಕಡಪುರ್ದು ಇಂದು ಪ್ರಮೋಷನ್ ಕಡಪುರ್ದಿನಿ ಯಾನ್ ವಿಡಿಯೋ ಮಲ್ಪೊಡು ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಲ್ಪೆರೆ ಅವಳ ಇನ್ಸ್ಟಾಗ್ರಾಮ್ ಕನ್ನಡ ವಿಡಿಯೋ ಮಲ್ತದ ಪೋಸ್ಟ್ ಮಲ್ಪೆರೆ ಬಂತೇರು ಮಸ್ತ್ ದಿನ ಅಂಡು ಅಕ್ಲು ಕಾಲ್ ಮಂತೊಂದುಲ್ಲೇರು ಏಪ ವಿಡಿಯೋ ಮಲ್ತ ಕಡಪುಡುವರಂದು ಹೂವಾಂಡಲ ಪ್ರಮೋಷನ್ ಪ್ರಾಡಕ್ಟ್ ಬತ್ತಿ ಬೊಕ್ಕ ಐನ್ ಯಾನ್ ನಿಕ್ಲೆ ಯೂಸ್ ಮಲ್ತದ ಆಯ್ ಬೊಕ್ಕ ನಿಕ್ಲೆ ರಿವ್ಯೂ ಕೊರಡಾಪುಂಡು. ಪ್ರಮೋಷನ್ ಪನ್ಪುನಿ ಮಸ್ತ್ ಬಂಗೊಂಡು ದಯಪಂಡ ಯೂಸ್ ಮಲ್ತದ ಐಟ್ ಎಂಕ್ಲೆ ರಿಸಲ್ಟ್ ಬತ್ತನ ನಿಕ್ಲೆ ಎಂಕ್ಲೆ ಪನ್ನೋಡಾಪುಂಡು ಐವಕ್ ಅಂಚೆನೆ ಅಕ್ಲಿ ಪನ್ನ ಲೆಕ್ಕನೆ ವಿಡಿಯೋ ಮಲ್ತದ ಕಡಪುಡೋಡಾಪುಂಡು ಸರಿ ಆಯ್ಜಿಂದ ಪಿರೋರ ವಿಡಿಯೋ ಮಲ್ತದ ಕಡಪುಡೋಡಾಪುಂಡು ಮಸ್ತ್ ಬಂಗೊಂಡು. ಇಂದು ತುಲೆ ಇಂದು ಫಸ್ಟ್ ಬನ್ನಾಗ ಸೋಕಿತ್ತನು ಮೇಲ್ದ ಕವರ್ ಪುರ ಬಾಲು ಅರ್ಬಲ್ಸ್ ದ ಮಸ್ತ್ ಜನ ಪ್ರಮೋಷನ್ ಮಂತೊಂದುಲ್ಲೆರು ಮಸ್ತ್ ಎಡ್ಡೆಂಡು ಯಾನ್ ಕಡಪುಡ್ಲೆನ್ ಪನ್ನಿ ಅಂಚೆನೆ ಯಾನ್ ಈ ಮೊಬೈಲ್ ವಿಡಿಯೋ ಶೂಟ್ ಮಲ್ಪುನಿ ಮೇಕಪ್ ದಾಲ ಮನ್ಪುಜಿ. ಈ ಮೊಬೈಲ್ ವಿಡಿಯೋ ಶೂಟ್ ಮನ್ಪುನಾಗ ಬ್ಯಾಕ್ ಕ್ಯಾಮರಾಡ್ ನಿಕ್ಲೆ ಮೇಕಪ್ ಮಲ್ತಿ ಲೆಕ್ಕನೆ ತೋಜುಂಡು ಎಂಚ ಪಂಡ ನೆತ್ತ ಬ್ಯಾಕ್ ಕ್ಯಾಮರಾದ ಕ್ಲಾರಿಟಿ ಮಸ್ತ್ ಎಡ್ಡೆಂಡು ಅಂಚಾದು ಒಂತೆ ಶೋಕ್ ಬರ್ಪುಂಡು ಮೇಕಪ್ ಮನ್ಪೊಡುಂದೆ ಇಜ್ಜಿ ಸೋಕ್ ಬರ್ಪುಂಡು ನೆತ್ತೊಂಜಿ ಬೇಗ ವಿಡಿಯೋ ಶೂಟ್ ಮನ್ಪುಗ ಒಕ್ಕಡೆ ಜಂದೆ ತರೆ ತಿಂಪೆರೆನ್ನ ಕಾಲ್ ದ ಮಿತ್ ಕಾಲ್ ಮಂತೊಂದುಲ್ಲೇರು. ವಿಡಿಯೋ ಮನ್ಪೆರೆ ಟೈಮ್ ಇಜ್ಜಂದೆ ಮಲ್ಪೆರೆ ಒರಿದಿನಿ ಇತ್ತೆ ಬೇಗ ವಿಡಿಯೋ ಮನ್ಪುಗ ಇತ್ತೆ ನಾ ವಿಡಿಯೋ ಮನ್ಪೆರೆ ಸ್ಕ್ರಿಪ್ಟ್ ಬರೆದಿದಿಪ್ಪೆ ಈ ತುಂಡು ಐನ್ ಇತ್ತೆ ವಿಡಿಯೋ ಮನ್ಪೆರೆ ಒಂಚೂರು ಪೊರ್ತಾಪುಂಡು ಬೊಕ ಒರಟ್ಟೆ ಈತ್ ಪನೆ ರಾಪುಜಿ ಒಂತಂಟೆ ಪನ್ಪುನಿ ಬೊಕ ಕ್ಯಾಮರಾ ದೀತೆ ಮುಲು ಇತ್ತೆ ರಪ್ಪ ವಿಡಿಯೋ ಮನ್ಪುಗ ಬೊಕ ಕನ್ನಡದ ವಿಡಿಯೋ ಮನ್ಪೆರೆ ಕನ್ನಡಲ ಪಕ್ಕ ಪಕ್ಕ ಬರ್ಪುಜಿ ತುಳುವೆ ಪಾತೇರ್ ಕನ್ನಡ ಓಡೆ ಪಕ್ಕ ಪಕ್ಕ ಬರ್ಪುಂಡು.
ಕನ್ನಡ ತುಳು ಮಾತಾಡಿದ್ದು ಕನ್ನಡ ಬರ್ತೀನಿ ಬರ್ಪೂಜಿ ಪಕ್ಕ ಪಕ್ಕ ಬರ್ಪೂಜಿ ಕನ್ನಡ ಹಾ ನಿಖಿಲ್ ಮಾಡ್ಬೋರಾ ವಿಡಿಯೋ ಮೈ ಡ್ಯಾಡೀಸ್ ವಿಡಿಯೋ ಮಾಡ್ತೀವಿ ಗೈಸ್ ಎನ್ ಚಾನಲ್ నేనొంజಿ ವಿಡಿಯೋ ಶೂಟ್ ಮಲ್ತೆ ಒಂಜಿ ನಿಮಿಷಲ ಇಜ್ಜ ಅಂದ ಆ ವಿಡಿಯೋ ಇಪ್ಪಂದು ಆಂಡ ಎಕ್ 4 ಗಂಟೆದೆ ತೊಂಡು ವಿಡಿಯೋ ಶೂಟ್ ಮನ್ಪೆರೆ ತುಳು ಆಂಡಲ ರಪ ರಪ ಮನ್ಪೋಲಿ ಎಂಚ ಆಂಡಲ ಕನ್ನಡ ಆಂಡ ನಮ್ಮ ತುಳು ಪಾತೆರು ಅಂತ ನಕ್ಲೆಗೊಂತೆ ಕನ್ನಡ ಕಟ್ಟುಂಡು ನಿಕ್ಲೆ ಪನ್ಲೆ ನಿಕ್ಲೆ ತುಳು ಪಾತೆರ್ದು ಕನ್ನಡ ಚೂರು ಪಾತೆರ್ನ ಬಂಗ ಆಪುಂಡತ ಇನ್ನು ಎಂಕಿಂಚ ವಿಡಿಯೋ ಮನ್ಪುನ ತೆಲ್ಕೆ ಬತ್ತನ ದಾಯ ಪಂಡ ಯಾಂದೊಂದು ಫೇಸ್ಗೆ ದಾಲ ಪ್ರಾಡಕ್ಟ್ ಯೂಸ್ ಮಂತೊಂದು ಇಜ್ಜಾಂಡು ಯೂಟ್ಯೂಬ್ ಬತ್ತಿ ಒಕ್ಕ ಹೊಸ ಎಕ್ಸ್ಪೀರಿಯನ್ಸ್ ಪ್ರಮೋಷನ್ ಗ್ಲಂಚನೆ ನಮ್ಮ ಮಾತಾ ಪ್ರಾಡಕ್ಟ್ ಇಲ್ಲದೆ ತೊಂದ್ರೆ ಆಪಜಿ ಎಡೆಡೆ ಬ್ರ್ಯಾಂಡ್ ದಾಖಲದೆ ತೊನೊಲಿ ದಯ ಪಂಡ ಎಂಕ್ಲೆ ಯೂಸ್ ಮಾಡ್ತದೆ ಎಂಕ್ಲೆ ಎಂಚಾಂಡ ಇನ್ನಿಕ್ಲೆ ಪನೋಡತ ಐಕ್ ಪ್ರಾಡಕ್ಟ್ ಮಾತಾ ಪ್ರಮೋಷನ್ ಗೆ ಅಂದೆ ತೊಂಜಿ ಎಡೆಡೆ ಬ್ರ್ಯಾಂಡ್ ದಾಖಲ ಬತ್ತನ ಮಾತ್ರ ದೆತ್ತೊಂದು ಯಾನ್ ಯೂಸ್ ಮಾಡ್ತದೆ ನಿಕ್ಲೆ ರಿವ್ಯೂ ಕೊರ್ಪುನು ಲೈಫ್ ಲಾಂಚನೆ ಒಂಜೇಲೆ ಕೇಟ್ ಬುಜಿ ಹೊಸ ಅನುಭವ ಪುರ ಇಂದು ಪುರ ಇಂಕ್ ಹೊಸ ಅನುಭವ ನಿಕ್ಲೆಗೆ ಏರ್ಲ ಇಂಚ ಪುರ ಶೇರ್ ಮನ್ಪುಜೇರಿ ಯಾನ್ ಪನೊಂದುಲ್ಲ ಹೊಸ ಯೂಟ್ಯೂಬರ್ ನಕ್ಲೆಗೆ ಯಾನ್ ದಾದ ಪನ್ಪೆ ಪಂಡ ಒಂಜಿ ವಿಡಿಯೋ ಪಾಡ್ದು 2 ವಿಡಿಯೋ ಪಾಡ್ದು ಎಂಕ್ಲೆ ವ್ಯೂಸ್ ಬರ್ಪುಜಿ ಪಂದ್ ನಿಕ್ಲೆ ಅರ್ಧೋಡು ವಿಡಿಯೋ ಉಂತ వచ్చి ನಿಕ್ಲೆ ಕಂಟಿನ್ಯೂಸ್ ಆದ ವಿಡಿಯೋ ಪಾಡೊಂದೆ ಪೋಲೆ ಒಂಜಿ ದಿನ ಹೂವಾಂಡಲ ವಿಡಿಯೋ ವೈರಲ್ ಆಂಡ ನಿಕ್ಲೆಗ್ ಸಬ್ಸ್ಕ್ರೈಬ್ ಬರ್ಪುಂಡು ಎಂಕ್ಲ ದಾಲ ಗೊತ್ತಿಜಾಂಡು ಫಸ್ಟ್ಗೆ ಅಂಚನೆ ನಿಕ್ಲ ಅಂಚನೆ ವಿಡಿಯೋ ಮಲ್ತೊಂತರ್ನ ನಿಕ್ಲೆ ಕಂಟಿನ್ಯೂ ಮನ್ಪುಲೆ ಓವೇ ಕಾರಣಕ್ಲ ನಿಕ್ಲು ವ್ಯೂಸ್ ಬರ್ಪುಜಿ ಸಬ್ಸ್ಕ್ರೈಬ್ ಬರ್ಪುಜಿ ನಿಕ್ಲು ವಿಡಿಯೋ ಮಲ್ಪುನ ಉಂತ ಓರ್ಚಿ ಓಕೆನಾ ಗೈಸ್ ವಿಡಿಯೋ ಶೂಟ್ ಮಂತೆ ಇನಿ ಸಂಡೇ ಮಾತಿರ್ನೆಲ್ಲ ಸ್ಪೆಷಲ್ ಮಲ್ಪೋರ್ ನಿಕ್ಲು ಎಂಕ್ಲೆಗ್ ಸಂಡೇ ಲೆಜ್ಜಿ ದಾಲೆಜ್ಜಿ ಸ್ಪೆಷಲ್ ದಾಲೆಜ್ಜಿ ಯಾನ್ ಏನೊಂದಿತ್ತೆ ಎಗ್ ಬಿರಿಯಾನಿ ಮನ್ಪುಗ ಅಂದ್ ಅಂಡ ಸಾಮಾನ್ ದಾಲೆಜ್ಜಿ ಅಂಗಡಿ ಪೋದು ಪತ ಬರಡತೆ ತೂಕ ಯಾನ್ ಅಂಗಡಿ ಪೋದು ಸಾಮಾನ್ ಪತೊಂದು ಬರ್ಪೆ ಐ ಬೊಕ್ಕ ಎಗ್ ಬಿರಿಯಾನಿ ಮನ್ಪುಗ ನಮ್ಮ ಎಗ್ ಬಿರಿಯಾನಿ ಮಂತದ್ದು ಈ ಸಂಡೇ ನಮ್ಮ ಎಂಜಾಯ್ ಮನ್ಪುಗ ಫಸ್ಟ್ ಸಾಮಾನ್ ಕೊನಕ ಪೋದು ದಾಲೆಜ್ಜಿ ಸಾಮಾನ್ ಎಗ್ ಬಿರಿಯಾನಿಗೆ ದಾದ ಪುರ ಬೋಡು ಎಂಚಿನ ಪುರ ಯೋಚನೆ ಬರ್ಪುಂಡು ಆಯ್ನ್ ಪತೊಂದು ಬರ್ಕ ಯಾನ್ ಫುಲ್ ಲಾಸ್ ಆತೆ ಇತ್ತೆ 200 ರೂಪಾಯಿ ಯಾನ್ ಸಾಮಾನು ಮಾತ ಕನೋಡು ಎಗ್ ಬಿರಿಯಾನಿಗೆ ತಿಕ್ಕೊಂಡ 200 ರೂಪಾಯಿ ಸಾಮಾನು ದಾದ ತಿಕ್ಕೊಂಡು ಗೊತ್ತಿಜ್ಜ ಆಯ್ನ್ ಪತಂ ಬರ್ಕ ಪೋಯ್ ಗೈಸ್ ನಿಕ್ಲೆಂಡ ಪಂದಿತ್ತಾರೆ ಹೆಲ್ಮೆಟ್ ಪಾಡೊಂದು ಪೋಲೆ ಓಡೆ ಪೋಂಡಲ್ಲ ಅಂದು ಹೆಲ್ಮೆಟ್ ಪಾಡೋಡು ಯಾನ್ ದೂರ ಗಾಡಿ ಕೊನಪುಜತ ಈಗ ಹೆಲ್ಮೆಟ್ ಕೊನಪುಜಿ ಪೇಂಟೆಡೆ ಪೂರ ಪೋನಾಗ ಅಂಡ ಹೆಲ್ಮೆಟ್ ಕೊನೋಡು ಅಂಡಲ್ ನಿಕ್ಲು ಪನ್ಪನ ಸಾರಿ ಇನ್ನಿರ ಹೆಲ್ಮೆಟ್ ಮರತ್ತುಂಡು ಅಂಗಡಿ ಮುಟ್ಟ ಪೋದು ಬರ್ಪನತ ಮಲ್ಲೆಜ್ಜಿಂದ ಅಂಡ್ ಅಂಚ ಪೂರ ಜಾಸ್ತಿ ಗಾಡಿ ತಿಕ್ಕುಜೆಂಕ್ ನಾನು ಓಡೆಂಡೆಲ್ಲ ಪೋನಾಗ ಹೆಲ್ಮೆಟ್ ಪಾಡೊಂದು ಪೋಪೆ ನಿಕ್ಲಿ ಪಂಡಿ ಬೊಕ್ಕ ಗೈಸ್ ಅಂಗಡಿಗೆ ಪೋದು ಸಾಮಾನು ಕನತೆ 200 ರೂಪಾಯಿ ಸುಧಾರಿಯೋಡು ಪಂಡೆ 230 ರೂಪಾಯಿ ಆಂಡು 30 ರೂಪಾಯಿ ಜಾಸ್ತಿ ಆಂಡು ಮಲ್ಲೆಜ್ಜಿ ಇತ್ತೆ ಯಾಂದಾದ ಸಾಮಾನು ಕನದೆ ನಿಕ್ಲೆ ತೂಪವೆ ಇತ್ತೊಂಜಿ ಬರ್ಪುಣ ಅಂದ್ ಬೇಗ ಇಲ್ಲಾಗ ಎತ್ತೋಡು ಮಧ್ಯಾಹ್ನನೇ ಒಂದು ಬತ್ತುಂಡು ನನ್ನ ಬಿರಿಯಾನಿ ಏಪ ಬಾಯಿ ಆಫ್ನ ಅಂದ್ ಬಿರಿಯಾನಿ ಪುರಾಣಗ ಗೈಸ್ ಇತ್ತ ನಮ್ಮ ಎಗ್ ಬಿರಿಯಾನಿ ಮನ್ಪುಗ ಎಗ್ ಬಿರಿಯಾನಿ ಮನ್ಪೆರೆ ಒಂತೆ ಮರತ್ ಪೋತುಂಡು ಯಾನ್ ರಪ್ಪ ಯೂಟ್ಯೂಬ್ ಸರ್ಚ್ ಮನ್ಪೆ ಹೆಂಗೆ ಗೊತ್ತುಂಡು ರೆಸಿಪಿ ಅಂಡಲ ಒಂಜಿ ಓ ಅಂಡಲ ಯೂಟ್ಯೂಬ್ ಸರ್ಚ್ ಮನ್ಪನ ತಿಕ್ಕೊಂಡತ ಐ ನಮ್ಮ ಟ್ರೈ ಮಲ್ಪುಗ ಗೈಸ್ ಒಂಜಿ ಯೂಟ್ಯೂಬ್ ಸರ್ಚ್ ಮಂತೆ ಗೃಹ ಪಾಕ ಯೂಟ್ಯೂಬ್ ಚಾನಲ್ ದಾರ್ನ ಒಂಜಿ ವಿಡಿಯೋ ತಿಕ್ಕಂಡು ಐನ್ ಟ್ರೈ ಮನ್ಪುಗ ಮೇನ್ ಆದ ಎಗ್ ಬಿರಿಯಾನಿಗೆ ಎಗ್ ಐಬೊಕ್ಕ ಮಸಾಲ ಐಬೊಕ್ಕ ಕೊತ್ತಂಬರಿ ಬೊಕ್ಕ ಪುದೀನ ಸೊಪ್ಪು ಐಬೊಕ್ಕ ಚೆಕ್ಕೆ ಶುಂಠಿ ಇಂದು ಜೀರಾ ಬೆಳ್ಳುಳ್ಳಿ ಎಂಕ್ಲ ಮುನ್ನ ವೀಡಿಯೋ ತೂಪ ಅಂದ ಏತ್ ದಿನ ಉಂಡು ಓಯ್ ತೊಟ್ಟೆರ್ಜೀರಿ ತೊಟ್ಟೆದೆಲ್ಲ ಐತಿಪ್ಪು ಐಟಿತ್ತೆ ನಂಚೆನೆ ಮಂತೊಂದುಲ್ಲ ಒಂಜಿ ಚೂರು ತುಪ್ಪ ಆಯ್ಬುಕ ಚೂರು ಎಣ್ಣೆ ಪಾಡು ಚೆಕ್ಕೆ ಮಿಕ್ಸ್ ಪಾಡೊಂದುಲ್ಲ ಮತ್ತೆ ಈರುಳ್ಳಿ ಟೊಮೆಟೊ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್
ಟೊಮೆಟೊ ಫ್ರೈ ಆಯ್ಬೇಕಾ ಮಸಾಲ ಪಾಡುಂಗ್ಲೆ ನೆಕ್ಸ್ಟ್ ಕೊಜಾಪು ಪಾಡುಂಗ್ಲೆ ಅವು ಕೊದಿದಾಯ್ಬೇಕಾ ಸೋನ ಮಸೂರಿ ಯಾರಿ ಪಾಡುವೆ ನೀರು ಆಯ್ಬೇಕು ಉಪ್ಪು ಐಕ ಪುದೀನಲ ಕೊತ್ತಂಬರಿ ಸೊಪ್ಪುಲ ನಾಳೆ ಎಗ್ ಪಾಡಂದಿಲ್ಲ ಎಗ್ ಫ್ರೈ ಮಾಡ್ತದೆ ಚೂರು ಕೊದಿನ ಮನ ಮುಚ್ಚಿದಿಕ್ಕ ಗೈಸ್ ನಮ್ಮ ಬಿರಿಯಾನಿ ಬೇಯನ್ನುಂಡು ಅಂಚೆನೆ ಇತ್ತ ಬಯ್ಯ ಅಂಡ್ ಮಧ್ಯಾಹ್ನ ಮನ್ಪೆರಬಹುದು ಇತ್ತ ಬಯ್ಯ ಅಂಡ್ ಬಯ್ಯ ಕಷಾಯ ರಸ್ಕುಂಡು ಅವೇ ತಿನ್ನೋಡಾತಿ ಯಾನ್ ಕಷಾಯ ಪಡ್ತಾನಾಗ ನಮ್ಮ ಎಗ್ ಬಿರಿಯಾನಿ ರೆಡಿ ಹಾಕೊಂಡು ಇಂತ ಸಂತೆ ಪುಟ್ಟ ಯೋ ದೇವರನೆ ತಿಂದೆ ನೋಡ್ಬಿಟ್ಟು ಗೈಸ್ ಎಗ್ ಬಿರಿಯಾನಿ ರೆಡಿ ಅಂಡ್ ಬರ್ಸಲ ಬರೋನುಂಡು ಹಬ್ಬ ಎನ್ನ ಎಗ್ ಬಿರಿಯಾನಿ ಅನ್ನಾಗ ಬಯ್ಯ ಅಂಡ್ ಇತ್ತೆ ಟೇಸ್ಟ್ ಮಾಡ್ಪುಗ ಏನ್ ಚಾತು ತೂಕ ಓ ಎಡ್ಡಾತುಂಡು ಎಡ್ಡಾತುಂಡು ನಿಖಿಲ ಟ್ರೈ ಮಾಡ್ಪೊಲಿ ಗುಡ್ ಈವ್ನಿಂಗ್ ಎಂಗ್ಲ ನಾಯಿ ಗೂಡುಂಡು ನಾಯಿನ್ ಬುಡ್ಕ ಇವು ಬಲ ಬಲ ಕಾಲು ಕಾಲು ಏ ಕಪ್ಪು ಕಾಲು ಕಾಲು ನ ಕಾರ್ ಬೇನೆ ಎಂಕ್ಲ ಪಿಂಕಿನ್ ತೂಪಾರ ಇಂದ ಪಿಂಕಿ ಬಾ ಗೇ ಯಪ್ಪಾ ಇಂದೆ ಎಂಕ್ಲನ ಹೋಮ್ ಮೇಡ್ ತುಪ್ಪ ಬಲಸೊಂದುಲ್ಲೇರು ಇನ್ನು ಪಂಚಕಜ್ಜಾಯ ಬಲಸೊಂದುಲ್ಲೇರು ಪೂಕೊನೆ ಒಂಜಿ ಮರತ್ತುಂಡು ಅವಳು ಇಜ್ಜಾಂಡು ರೈಟ್ ಇಪ್ಪು ಪಲ ಅಸುದಿಗೆನೆ ಅಂಚೆ ದೇವಲ್ ಬಸ್ಸೆ ತುದಿಗೆ